ಬಜಿ ಬೂಷ್ ಚರಿತಲ ಕಲ್ಪಿನಿಜಿ ಬೂಷ್ ಬೂಷ್ ಆಯ್ ಚರಿತೆ ಅಂಗನವಾಡಿ ಬರ್ಪುನಿಜಿ ಬೂಷ್ ಅತೆ ಆ ಇಲ್ಲಡ್ ತುಲ್ಕುಳು ಒಂದು ಕುಕ್ಕು ಗೋಂಗು ತಿನ್ಬೇಡು ಹುಷಾರುಳ್ಳ ಚರಿತು ಅಂದ್ ಈ ಶಾಲ್ಟ್ ಪನ್ಪನ ಆಯಿ ನಾನೇ ಚರಿತ ಗುಡ್ ಬಾಬಾ ಹೌದನ್ನ ಬುರ್ಚಿ ಈ ಶಾಲೆ ಬರ್ಪು ಜನ ಎಲ್ಲದ ಅಂಗನವಾಡಿಗೆ. ನಮಸ್ತೆ ಮಕ್ಕಳಿಗೆ, ನಮಸ್ತೆ ಜೋಕುಲೆ. ಪೂರಕ್ಲ ಬೈದಾರಿನಿ ಶಾಲೆಗೆ ತೇರ್ ಪೂರ ಬೈದಾರ ತುಕ. ಚಿರಿತ್ ಶಾಲೆ ಬೈದಾನ? ಚರಿತ್ ಒಂಜಿ ಶಾಲೆಗೆ ಬರ್ಪುನಿಜ್ಜಿ ಅದ ಚರಿತು ನಾನೇ ಬರ್ಪುಜಿ ಶಾಲೆಗೆ. ಓ ದೇವಾ, ಅಮ್ಮನ ಪುಡ್ದು ಬರ್ರ ಮನಸ್ಸಿಜ್ಜ ನಿಕ್. ಶಾಲೆಡಿಗೆ ಏತು ಜೋಕುಲು ನಿಕ್ ಬರ್ರ ಪೂಜೆ ಶಾಲೆಗೆ. ಚರಿತು నేను ಪೂರ ಅಕ್ಕನಾಗ್ಲು ಅಣ್ಣ ಬ್ರೆಡ್ ಮಂತೊಂದು ಬೆರೆತಾ ಏನ್ ಪೂರ ಕೆಡ್ಡೆ ಮಂತೊಂಜೇನ ಬರೋಡು ಶಾಲೆ ಡೈಲಿ ಅವ ಬರಂದೆ ಕುಲ್ಲರ್ ಬಲ್ಲಿ ಶಾಲೆಡ್ ಪೂರ ಜೋಕುಲೊಟ್ಟು ಗೊಬ್ಬೋಡು ಅಬ್ಬಗ ಖುಷಿಯಪ್ ನಿಕ್ಕಲ ಇಲ್ಲದಂಡ ಅಮ್ಮ ಈ ಒರಿಯ ತಿಪ್ಪುನು. ಚರಿತು ಒಂಜಿ ಬರ್ಪಿನಿ ಇಜ್ಜಿ ಆಗ ಏತ್ ಬಂಡಲ ಬರ್ಪಿನಿ ಇಜ್ಜಿ ಚರಿತು ಏತ್ ಎಡ್ಡೆ ಮಲ್ತುಂಡಲ ಬರ್ಪುಜಿ ಚರಿತು. ಚರಿತು ಬುಳಿಪುನ್ನೆ ಶಾಲೆ ಬತ್ತು ಬಳಿಕ ಅಮ್ಮ ಕಡಪುರ ಪೋಯಿಂದಕ್ಕೆ ಬುಳಿಪುನ್ನೆ ಚರಿತು ಅದು ಚರಿತು ಶೇಮ್ ಚರಿತು ಶೇಮ್ ಶೇಮ್ ಬುಳಿಪ್ಪೆಲಾಯ್ ಚರಿತು. ಕಾವ್ಯ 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 ವೇಪಲ ಬರ್ಪುಲು ಆಲ್ ಹುಷಾರ್ ಗುಡ್ ಗುಡ್ ಆಲ್ ಡೈಲಿ ಬರ್ಪುಲು. ದಿವ್ಯಲ ಡೈಲಿ ಬರ್ಪುಲು ಶಾಲೆಗ್ ಬೆಸ್ಟ್ ಆಲ್. ಈ ಚರಿತೆ ಶಾಲೆ ಬರಂದಿನ ಚರಿತು ನಿಕ್ ಮೂಲು ಎ ಬಿ ಸಿ ಡಿ ಪೂರ ಪಂದ್ ಕೊರ್ಪೆ ನಿಕ್ ಬರ್ಪುಂಡ? ಎ ಬಿ ಸಿ ಡಿ ಒಂದೆರಡು ಆಯಿ ಪೂರ ಪಂದ್ ಕೊರ್ಪೆತ ಪದ್ಯ ಡ್ಯಾನ್ಸ್ ಪೂರ ಕಲ್ದನ ರಜೆಟ್ ಇನ್ನು ಶಾಲೆ ಬೈದ ಪೂರ ಬರ್ಪುಂಡ ಆಯಿ ಪೂರ ಏ ಬರ್ಪುಜಿನ ಪನೊಚ್ಚ ಚರಿತು ಡೈಲಿ ಪಂದ್ ಕೊರ್ಪೆ ಆನು ಒಂದೆರಡು ಆಯಿ ಪದ್ಯ ಡ್ಯಾನ್ಸ್ ಪೂರ ಜೀರೋ. ಓ ಚರಿತು ಜೀರೋನಾ ಮಂಡೆಡ್ ಬುಡ್ದು ಆಲ್ ಇಜ್ಜಾ ಅಲ್ಲ ಕಾವ್ಯಕ್ಕೆ ನಂಗೆ ಕಾವ್ಯಗೆ ಬರ್ಪುಂಡು ದಿವ್ಯ ಬರ್ಪುಂಡು ನಿತೀಶ್ ಬರ್ಪುಂಡು ಆಶೀಶ್ ಬರ್ಪುಂಡು ಅಗ್ಲು ಪೂರ ಹುಷಾರ್ ಗುಡ್ ಬಲತ ಈಲ ಕಲ್ಪುಡು ಮಂಡೆಡ್ದು ಆಲಿಜ್ ಪನರ್ ಬಲ್ಲಿ ಚರಿತು ಕಲ್ಪಡವ ಎ ಬಿ ಸಿ ಡಿ ಡೈಲಿ ಪನ್ನ ಕಲ್ಪುಡು ಮನಸ್ಸುಲ ಗಟ್ಟಿ ಮನ್ಪುಡು ಮಧ್ಯಾಹ್ನ ಬೊಕ ನಿನ್ನ ಮಂಡೆ ಜೀರೋ ಬೊಕ ಎನ್ನ ಎನ್ನ ಅಪ್ಪಲಪ್ಪ ಅಮ್ಮಲ ಬತ್ತದು ಎನ್ನ ಮಂಡೆ ಜೀರೋ ಮನ್ಪೆರ್ ಚರಿತು ಈ ಕಲ್ಪಡವ ಕಲ್ಪುಂಡು ಹುಷಾರುಲ್ಲ ಈ ಡೈಲಿ ಶಾಲೆ ಬರೋಡು ಕಲ್ಪುಡು ಅಪ್ಪಲಮ್ಮಲ ಇಲ್ಲಡುಲ್ಲರ ತೈದಾಯಿ ಬಿಳಿಪುನು ಅಪ್ಪಮ್ಮಲ ಬುಡ್ದು ಬೋನಾಗ ಬಿಳಿಪರ ಬಲ್ಲಿ ಗುಡ್ಡು ಬಾಬಾ ತೇರ ಶನಿವಾರ ಮಧ್ಯಾಹ್ನ ಮುಟ್ಟ ಶಾಲೆ ಬೊಕ ಬಾಕಿ ದಿನ ಅಮ್ಮ ಬೇಗ ಬತ್ತಿಲ್ಲ ತುಂಪು ಪೇರತ್ತ ಚರಿತು ಬಜಿ ಬುಳ್ಪೆಲು ಚರಿತು ಎಂಕಲ್ನ ಚರಿತು ಬಜಿ ಬೂಷ್ ಬೂಷ್ ಗುಡ್ ಪಂಡ ಅಕ್ಕನ ಅಣ್ಣನ ಗುಡ್ಡತ್ತ ರಜೆಟ್ ದಾದ ಮಂತಾರ ಜೋಕ್ಲೆ ಏತ್ ಕಲ್ತಾರೆ ಕಲ್ತಿನ ಪೂರ ಮರತ್ ಬುಡ್ದು ಬರ್ತಾರ ಅಂದ್ ಗೊತ್ತುಜ್ಜಿ ನನ್ನ ಕೂಡ ರಿಪೀಟ್ ಮಲ್ಪಡ ಅಂದ್ ಗೊತ್ತುಜ್ಜಿ. ಏ ಗೋವಿಂದಂಜಿ ಕಲ್ಪಿನೆಟ್ ಬಜ್ಜಿ ಬೂಸಾಯಿ ಕಲ್ಪಿನ ನಿಜ್ಜಿ ಬೊಕ ನಿನ್ನ ಲಪ್ಪಲ್ಲ ಅಮ್ಮತ್ಪಕ್ಕೆ ಏನಡಕ್ಕೆ ಏನು ಕಿರಿಕಿರಿ ಮಲ್ಪೇರು ಚರಿತ ಬಜಿ ಬೂಷ್ ಚರಿತಲ ಕಲ್ಪಿನಿಜ್ಜಿ ಬೂಷ್ ಬೂಷ್ ಆಯ್ ಚರಿತೆ ಅಂಗನವಾಡಿ ಬರ್ಪುನಿಜ್ಜಿ ಬೂಷ್ ಅತೆ ಆ ಇಲ್ಲಡ್ ತುಲ್ಕುಳು ಒಂದು ಕುಕ್ಕು ಗೋಂಗು ತಿನ್ಬೇಡು ಹುಷಾರುಳ್ಳ ಚರಿತು ಅಮ್ಮನೇ ನೀ ಟೀಚರ್ ನಿಕ್ ಅಂದ್ ಈ ಶಾಲ್ಟ್ ಪನ್ಪನ ಆಯಿ ನಾನೇ ಇದು ಗುಡ್ ಬಾಬಾ ಹೌದನ್ನ ಬುರ್ಚಿ ಈ ಶಾಲೆ ಬರ್ಪು ಜನ ಎಲ್ಲದ ಅಂಗನವಾಡಿಗೆ ಅಮ್ಮನೇ ಟೀಚರ್ ಇತ್ತಾ ಅಮ್ಮನ ಅಂಗನವಾಡಿ ಬರ್ಪು ಜನ. ಓ ಫ್ಯಾನ್ ಪೂರ ಉಂಡು ಶೆಕೆಕ್ ಏನ್ ಪೂರ ಚಾರ್ಟುಲ್ ಪೂರ ಉಲ್ಲ ಕಲರ್ ಕಲ್ಲರ್ದ ಕಲ್ಪನೆಟ್ ಪೂರ ಏತ್ ಪೂರ ಜೋಕ್ಲು ಹುಷಾರುಲ್ಲೇರು ಅಂಗನವಾಡಿಡ್ ಬೊಕ ಚರಿತಾಡ್ ಕಾವ್ಯಾಡ್ ದಿವ್ಯಾಡ್ ಗೋವಿಂದಾಡ್ ನಿತೀಶ್ ಆಡ್ ಆಶೀಶ್ ಆಡ್ ಏರ್ ಪೂರ ಕಲ್ಪನೆಟ್ ಹುಷಾರುಲ್ಲೇರು ಅಕ್ಲು ಎನ್ನ ಕಡೆ ಒಂಜಿ ಗಿಫ್ಟ್ ಜೋಕ್ಲೆಗ್ A B C do A B C D Z ಮುಟ್ಟ ಬರಡು ಒಂದೆರಡು ನೂದು ಮುಟ್ಟ ಬರಡು ಬೊಕ್ಕ ಮಗ್ಗಿ ಅಂಚನ I ಉಂಡತ ಅಪುರ ಕಂಪ್ಲೀಟ್ ಆದ್ ಬರಡು ಜೋಕ್ಲೆಗ್ ಏರ್ ಪೂರ ಹುಷಾರುಲ್ಲೆರ್ ತೂಕ ಯಾನ್ ಚೆಕ್ ಮಲ್ಪೆ ಅಂಚನೆ ನಿಕ್ಲೆನ ಟೆಸ್ಟ್ ಮಲ್ಪೆ ಯಾನ್ ಜೋಕ್ಲೆ ನಿಕ್ಲೆ ಏರ್ ಪೂರ ಏತತ್ ಕಲ್ದ ಪಂಡ ಟೆಸ್ಟ್ ಮಲ್ಪೆ ಯಾನ್ ಎನ್ನ ಕಡೆ ಗಿಫ್ಟ್ ಐಟ್ ಬೊಕ್ಕ ದಾದ ಪಂಡ ಎಂಕಲ್ನ ಅಂಗನವಾಡಿಡ್ ಒಂಜನೇ ಕ್ಲಾಸ್ ಪೋಪುನ ಜೋಕ್ಲು ಇತ್ತೆರ್ಂಡ ಎಲ್ಯ ಮಟ್ಟಡ್ ಒಂಜಿ ಸಣ್ಣ ಪೂರ ಮಲ್ಪ ಗೊತ್ತಂಡ ಜೋಕ್ಲೆ ಏರ್ ಪೂರ ಈ ಸತಿ ಪೋಪುನಗ್ಲು ಏರ್ ಉಲ್ಲೆರ್ ಅಂಗನವಾಡಿಗ್ ಒಂಜನೇ ಕ್ಲಾಸ್ ಪೋಪುನಗ್ಲು ಏರ್ ಉಲ್ಲೆರ್ ಒರ್ತಿಪ್ಪೊಡು ಅತೆ ಜೋಕ್ಲೆ ಒರ್ತಿಪ್ಪೊಡು ಒಂಜನೇ ಕ್ಲಾಸ್ ಪೋಪುನ ಅಂಚದ ಎಂಕ್ಲು ಪೂರ ಗಮ್ಮತ್ ಮಲ್ಪ ಜೋಕ್ಲೆನ ಖುಷಿಟ್ ಕಡಪುರ್ಪ ಎಂಕ್ಲ ಕಡೆ ಒಂಜಿ ಗಿಫ್ಟ್ ಆಗ್ಲಿ ಜೋಕ್ಲೆಗ್ ಮಾತ್ರ ಒರಿಯಗ್ನತ್ತು ಪ್ರತಿ ಒರಿಯಗ್ಲ ಚರಿತಕ್ಕೆ ಮಾತ್ರ ಗಿಫ್ಟ್ ಇಜ್ಜಿ ಆಯ್ ಬೂಶ್ ಚರಿತ ಶಾಲೆ ಬರ್ಪುಜಿ ಬೂಶ್ ಆಯ್ ಅದು ಚರಿತ ಚರಿತ ಅಂದಗೆ ಶಾಲೆ ಬರ್ಪುಜಿ ಆಗ ಗಿಫ್ಟ್ ಇಜ್ಜಿ ಚರಿತು ಆ ಗಿಫ್ಟ್ ಕೊರ್ಜಿಲ್ಲ ಗಲಾಟೆ ಅಲ್ಪ ಬೇರೆ ಜೋಕ್ಲೆನ ಹೋಯ್ತೇತ ನುಯ್ ಆಯ್ ಒರೋರು ಬರ್ಪು ಚರಿತು ಡೈಲಿ ಒರೋರು ಚರಿತು ಶಾಲೆ ಶಾಲೆಗೆ ಬರ್ಪುಜಿ ಬಜ್ಜಿ ಬೂಶ್ ಆತೆ ಚರಿತು ಶಾಲೆ ಅಮ್ಮ ಬೋಡೋ ಪಪ್ಪ ಬೋಡೋ ಅಂದ್ ಬಿಳಿಪೆ ಟೀಚರ್ ಎಲ್ಲ ಮರೆತು ಬಿಡಿಯನ ಚರಿತು ನೈ ಮರೆತು ಬಿಡ್ತನ ಅಕ್ಕನಗ್ಲಿ ಬರು ಮರೆತು ಬಿಡಿದತ್ತನ ಏ ಚರಿತು ಟೀಚರನೇ ಮರೆತು ಬಿಡ್ತು ಚರಿತು ಫ್ರೆಂಡ್ನಗ್ಲನೇ ಮರೆತು ಬಿಡ್ತಿ ಬೊಕ ಆಯಿ ಪೂರ ಓಲ್ ಒರಿಂಡು ಚರಿತು ಪೂರ ಜೀರೋನೆ ಚರಿತುನ ಓ ಚರಿತು ಚರಿತು ಬಡು ಬಟ್ಟು ಪತೊಂಡ ಬುಲಿಪ್ಪುನೆ ಚರಿತು ಒಣಸ್ ಮಲ್ಪ ಬಡು ಪತೊಂಡ ಬುಲಿಪ್ಪೆ ಚರಿತು ಅದಾ ಚರಿತು ಗುಬ್ಳಂತೆಂದು ಪೋಣಸ್ ಮಲ್ತ ಅಭ್ಯಾಸ ಇಜ್ಜತ ಚರಿತ ಚರಿತು ಶಾಲೆಡ್ ಉನ್ಪುನಿಜ್ಜಿ ದಾದ ತಿನ್ಪಾ ಚರಿತು ಇಲ್ಲಾಡು ಪುರ ದಾದ ತಿನ್ಪಾ ಅಮ್ಮ ದಾದ ಪುರ ಮಲ್ತು ಕೊರ್ಪೇರು ಇಡಲ್ಲ ಚರಿತ ಈ ಯಾತ್ರ ದಾಯಕುಳುದು ಇಡಬಲ್ಲ ಇಡಲ್ಲ ಚರಿತ ಚರಿತು ಬಲ್ಲ ಪೆಟ್ಬಾಡುಜಿ ಶಾಲೆಡ್ ಬರ ಪೆಟ್ಬಾಡ್ನ ಕ್ರಮ ಇಜ್ಜಿ ಎಂಕ್ಲೆನ ಬಲ್ಲ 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 ಬಾತಿರು ಬಲ್ಲ ತೂಕ ಬಲ ಚರಿತು ದಾನೆ ಬರ್ಪುಜ ಆಯ್ ಕೋಪುಡುಲ್ಲೆ ಅಂಗನಡಿ ಬುಡ್ದು ಪೋತಾರದ ಅಮ್ಮ ಅಂಚ ಕೋಪುಡುಲ್ಲೆ ಬರ್ಪುಜೆ ಚರಿತಂಚಿ ಪಂಡ ಚರಿತು ಮೊದಲ ಗುರು ಏರು ಚರಿತು ನಿನ್ನ ಚರಿತು ಮೊದಲ ಗುರು ಏರು ಪನ ಮೊದಲ ಗುರು ಅಮ್ಮತ ಸೆಕೆಂಡ್ ಗುರು ಟೀಚರ್ ನಿನ್ನ ಯಾನೇ ಟೀಚರ್ ನಿನ್ನ ಗುರು ಸೆಕೆಂಡ್ the first ಏತಂಡಲ್ಲ ಆ ಆ ಇ ಈ ಅಮ್ಮ ಅಮ್ಮನ ಪನರ ಕಲ್ಪಿನಿ ಅಮ್ಮತ ಐಕ ಅಮ್ಮ ಮೊದಲನ ಗುರು ಜೋಕ್ಲು ಪುರ ಗುರು ಗೊತ್ತು ಬೋಡು ಏರ್ ಫಸ್ಟ್ ಗುರು ನಮ್ಮನ ಚರಿತನ ಫುಲ್ ನೇಮ್ ದಾದಾ ಓ ఆయన ಫುಲ್ ನೇಮ್ ಚರಿತ್ ಎಸ್ ಪುದಾರ್ ఆయన ಲೆಪ್ಪುನ ಇಲ್ಲಡು ಚಿಂತು ಚಿಂತು ಚರಿತು ಲೆಪ್ಪಿರದ ಚರಿತ ಬರ ಸುಳ್ಳು ಬಿಡುಪೆ ಹುಷಾರಿಜ್ಜಿ ಪನ್ಪೆ ಬಂಜಿ ಬೇನೆ ಶಾಲೆ ಹೊರಪ್ಪು ಚಿಂತು ಚರಿತ ಮಲ್ಲ ಕಂಡು ಅಕ್ಕನಗ್ಲು ಊರು ಬರ್ಪೇರು ಗುಡ್ಡ ಒಣಸ್ಲ ಗಟ್ಟಿ ಮಲ್ಪೇರು ಗುಡ್ಡು ಗುಡ್ಡು ಆಯ್ತು ಸಂಡೇ ರಜೆ ಇತ್ತು ಸೋಮವಾರ ಬಣ್ಣ ಕಂಡ ಬಟ್ಟೆ ಬುಲಿಪೆ ಚರಿತ ಬೊಕ್ಕ ಯಾವ ಜೋಕುಲು ಬುಲ್ಪು ಚರಿತ ಮಾತ್ರ ಬುಲಿಪಿನಿ ಚರಿತು ಪದ್ಯದ ಅದ ಬರ್ಪುಂಡು ಬನ್ನ ಆಗ ಮೂಜಿ ಪದ್ಯ ಮಾತ್ರ ಬರ್ಪುಂಡು ಚರಿತ್ ಆ ಓ ಪದ್ಯ ಬರ್ಪುಂಡ ಬನ್ಪು ಚೆನ್ನ ನಾಚಿಕೆ ಉಪ್ಪುಂಡ ಶೇಮ್ ಉಪ್ಪುಂಡ ಓ ಡ್ಯಾನ್ಸ್ ಕಲ್ಪನಾ ಡ್ಯಾನ್ಸ್ ಪುರ ಸನಿಯ ಪುರ ಡ್ಯಾನ್ಸ್ ಪುರ ಪಂದು ಕೊರ್ಪತ್ತ ಡ್ಯಾನ್ಸ್ ಪುರ ಹೆಚ್ಚನಕ್ಕೆ ಬರ್ಪುಂಡು ತುಕ್ಕ ಸನಿಯರ್ ಸನಿಯರ ನಿಕ್ಲೆ ಡ್ಯಾನ್ಸ್ ಪುರ ಪಂದು ಕೊರ್ಪತ್ತ ಶಾಲೆಡ್ ಹೆಚ್ಚನ ಕಲ್ದರ್ ತುಕ್ಕ ನಿಕ್ಲೆನ ಟೆಸ್ಟ್ ಮಲ್ಪೊಡುಂದ್ಲ ಪಂಡೆತ ಎಲ್ಲ ಟೆಸ್ಟ್ ಮಲ್ಪ ನಿಕ್ಲೆ ಪೂರ ಯಾನ್ ಒಂದೆರಡು ಪೂರ ಏತದ್ ಬರ್ಪುಂಡು ಒರ್ಯಾರ ಏತದ್ ಕಲ್ತಾರು ಅದ ರಜೆಟ್ ಏತ್ ಕಲ್ತಾರು ಇಲ್ಲಡ್ ಏತ್ ಕಲ್ಪೇರು ತುಕ ಚಕ್ ಮಲ್ಪುಗ ಬೊಕ ನಿಕ್ಲೆಗ್ ಶಾಲೆ ಪೋನಾಗ ಸುಲಭ ಆಪುಂಡು ಒಂಜನೇ ಕ್ಲಾಸ್ ಪೂರ ಪೋನಾಗ ಬೊಕ ಅಂಚನೆ ಪೂರ ಚಾಟುಲು ಪೂರ ಪಾಡ್ದತ್ತ ಇನ್ ತೂದು ಪೂರ ಕಲ್ತೊಂದು ಪೋಡು ಉಂಡು ಒಂದೆರಡು ಉಂಡು ಅಂಚನೆ ಪಕ್ಷಿದ ಪೂರ ಪುದರ್ ಪೂರ ಉಂಡು ಐನ್ ಪೂರ ಕಲ್ಪುಡು ಸೇರ್ದು ಗುಬ್ಲೆ ಕೆಲ ಕಿನ್ನೆ ಕಿನ್ನೆ ಜೋಕುಲು ಪೂರ ಉಲ್ಲೆರತ ಚರಿತ್ರೆ ಕಿನ್ನೆ ಕಿನ್ನೆ ಜೋಕುಲು ಪೂರ ಬರ್ಪೇರು ಅಕ್ಲು ಪೂರ ಎಡ್ಡೆಡ್ ಗೊಬ್ಬಲೆ ಗಲಾಟೆ ಮಂತೊನು ಗಲಾಟೆ ಮಂತನ ಪೆಟ್ಟುಂಡು ಮಾತೆರೆಗ್ಲು ಪೆಟ್ಟುಂಡು ಗಲಾಟೆ ಮಂತನ ಇಜ್ಜಿನ ಎಡ್ಡೆಡ್ ಗೊಬ್ಬೆನ ಪೆಟ್ಟಿಜ್ಜಿ ಈದೈ ಬುಲ್ಪಿನಿ ಬುಲ್ಪೆರೆ ಬಲ್ಲಿ ಬುಲ್ತ ಬುಲ್ಪರ ಬಲ್ಲಿ ಬುಲ್ಪ ಮುಲ್ಪರ ಬಲ್ಲಿ ಬಂಡ ಅಕ್ಕನಕ್ಲ ನಾಲ್ ಗೊಬ್ಬೊಂದಿಲ್ಲ ಅಕ್ಲಂಟು ಗೊಬ್ಬಲ ಬುಲಿಪೊರ್ಚಿ ದಾದ ಬುಡ್ ನಿಕ್ ನೀರು ಬಡ ನೀರು ಕೊರ್ಪೇರು ಬುಲಿಪೊಚ್ಚವಾ ಡೈಲಿ ಬರಡು ಶಾಲೆಗ್ ಬುಳಿಪರ ಬಲ್ಲೆ ತುಳ ಶೇಮ ತಾಗ್ಲು ಪೂರ ಕುಳೊಂದು ಬರೆ ಒಂದು ಗೊಬ್ಬೊಂದುಲ್ಲ ತಂಚು ನಿಕ್ಲ ಬರೆಯರಪ್ಪಜ ಸೆಕೆಟ್ ಕುಲ್ಲೇರೆ ಅಪ್ಪುಜಿ ಜೋಕ್ಲೆ ಪಾಠ ಮಲ್ಪರನೆ ಅಪ್ಪುಜಿ. ಈ ಸ್ಕಿಟ್ಟೆ ಎಂಚೆ ಅಂಡಂದು ಕಮೆಂಟ್ ತೆರಿಪಲೆ. ದಯಬಂಡ ಚರಿತೆಗೋಸ್ಕರ ಒಂಜಿ ಸ್ಕಿಟ್ ರೆಡಿ ಮಲ್ತದು ಒಂಜಿ ಸ್ಕಿಟ್ ಮಲ್ಪುಗ ಬಂಡದು ಎಂಚೆ ಬರ್ತದೆ ಹೆಚ್ಚನಕ್ಕೆ ಲೈಕ್ ಕೊರ್ಪರ್ ಹೆಚ್ಚನಕ್ಕೆ ಇಷ್ಟ ಅಂಡನ್ ತೂಕ ಒಂಚೂರು ಚೇಂಜಸ್ ಮಲ್ಪುಗ ಪಂಡದು ವೀಡಿಯೋಲ ಅಡಿಗೆದನ ಪಂಡ ನಿಕ್ಲ ವೀಡಿಯೋ ತೂಪುಜಾರು ಬೊಕ್ಕ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಇಂಚನೆ ಇಂಚನೆ ಸ್ಕಿಟ್ ಬೋಡಂಡ ಕಮೆಂಟ್ ತೆರಿಪಲೆ. ಟೈಮ್ ಇತ್ತಲಕ್ಕನೆ ತುಕ ಟ್ರೈ ಮಲ್ಪ ಆಯ್ನತ್ ಬಂಡ ಸ್ಕಿಟ್ ಇತ್ತಂಡಲ ವೀಡಿಯೋ ಶೂಟ್ ಮಲ್ಪರ ಜನ ಇತ್ತಂಡ ಸೂಪರ್ ಆಪುಂಡು. ನಮ್ಮ ಪಾತೆರನ್ ಪೋಯ್ಲಕ್ಕನೆ ವೀಡಿಯೋ ಮಲ್ತ ಬಾರ ಆಪುಂಡು ಇಜ್ಜಂಡ ಕುಲ್ಲಿ ನಲ್ಪದೇ ವೀಡಿಯೋ ಶೂಟ್ ಮಲ್ಪಡ ಆಪುಂಡು. ಅಂಚಾದ ನೀ ಚರಿತೆಗೋಸ್ಕರ ಒಂಜಿ ವೀಡಿಯೋ ಮಲ್ಪುಗ ಬಂಡ ಅಂಗನವಾಡಿಗೆ ಚರಿತೆ ಪೋಯೆನ ಎಂಚ ಇಪ್ಪೆಂದು ಒಂಜಿ ವೀಡಿಯೋ ಮಲ್ಪುಗ ಬಂಡದ ವೀಡಿಯೋ ಮಲ್ತೀನಿ. ಆಯೆ ಐನ ಬಂದ್ಪಿರ್ತೆ ಕಿನ್ನಿ ಅಂತ ಒಂಜಿ ಮುಂಚೆ ಶಾಡ್ ಬಂಡದಿತ್ತೆ ಅಂಗನವಾಡಿ ಕಡಪುರ್ಜ ಬಂಡ ಕೈ ದೆಕ್ಕೊನರ ಪೂರ ಆಪುಜಿ ಒನಸ್ ಮಲ್ತೊನರ ಕರೆಕ್ಟ್ ಆದ ಆಪುಜಿ. ಅಂಚ ಕೈ ದೆಕ್ಕರ್ಲ ಆಪುಜಿ ಒನಸ್ ಮಲ್ಪರ್ಲ ಆಪುಜಿ. ಒಂಜಿ ಮುಂಚೆ ಶಾಡ್ ಪಂಡದೆ ಅಪ್ಪಲ್ಲ ಪಂಡೇರು ಅಂಚ ಅಡೆಮಟೋ ಕುಲ್ಲಾಗ ಬಂಡದು ಮೆಗ್ದಿನಕ್ಲ ಪಂಡೇರು ಆಗ ಮುಂಚೆ ಶಾವಡು ಆಗ ಒಂಚೂರು ಬುದ್ಧಿ ತೆರಿಲಕ ಆವಡು ಪಂಡ ಒಂಚೂರು ದೂರ ಉಂಡಿಗ್ಲ ಅಂಗನವಾಡಿ ನರಸಂಪರ ಆಗ ಸುಸ್ತಾಪುಂಡತ ಒಂಚೂರು ಮುಂಚೆ ಶಾಡ್ ಅಂತ ವೈಟ್ ಮಲ್ತೊಲ್ಲೆ ಆಂಡ ಅಂಚ ಒರೊರ ಇಡಟ್ ಒರೊರ ಕಡಪುಡ್ದು ಬರ್ಪೆ ಶಾಲೆಗ್ ಅಂಚ ಅಭ್ಯಾಸ ಆವಡು ಪಂಡದು. ಪಂಡತೆ ಕಿನ್ನಿ ಜೋಕ್ಲ ತೈಕ್ಲೆ ಗೊತ್ತಾಪುಜಿ ಕೈ ದೆಕ್ಕೊನರ ಬಡಾಪುಂಡು ಬನ್ನಾರ ಇಂದವರ ಇಂಚದ ಅಪ್ಪ ಬೊಚ್ಚು ಬಂಡೆ ಚೂರು ಮುಜೆ ಆವಡು ಬುಕ್ಕ ಕಡಪುರ್ಕ ಬಂಡೇರು.